ಒಂಜಿ ಸಹನಾ ಕುಂದರ್ ಕಾಂತಾರದ ಬಗ್ಗೆನೇ ದಾಯ ಪಾತಿರೊಂದುಲ್ಲೆರು ದುಮ್ಮುಮದ ದಾಯ ಪಾತಿರ್ದಿದ್ದೇರು ಪಂದು ಎಂಕ್ ಪ್ರಚಾರದ ತೆವಲಿಜ್ಜಿ ಎಂಕ್ ಎನ್ನ ನೆಲ ಎನ್ನ ಸಂಸ್ಕೃತಿ ಎನ್ನ ಕುಲು ಎನ್ನ ಭಾಷೆ ಅರೆಗು ದುಡ್ಡು ಬೈದಂಡು ಪಂದು ನಿಕುಲ್ ಪನ್ಲೆ ಯಾನು ಪಾತಿರೊಂದಿಪ್ಪುನು ದೈವಾರಾಧನೆ ಒರಿಯೋಡು ನಮ್ಮನ ಸಂಸ್ಕೃತಿ ಒರಿಯೋಡು ಪಂದು ಎಂಕ್ ಏರು ದುಡ್ಡು ಗೊರ್ಪಿನ ಶಂಖನಾದ ರಾಷ್ಟ್ರ ಪೂಜೆಗಾಗಿ ನಮಸ್ತೆ ಮಾತೆರಿಗ್ಲಾ ಯಾನು ಸಹನ ಕುಂದರ್ ಸೂಡ ಪಾತಿರೊಂದುಲ್ಲೆ ಈ ವಿಡಿಯೋನು ಯಾನು ಕೆಲವು ಸ್ಪಷ್ಟೀಕರಣ ಕೊರ್ರೆಗೋಸ್ಕರ ಮಲ್ತೊಂದುಲ್ಲೆ ಮಾತ್ರೆಗೂ ಸ್ಪಷ್ಟೀಕರಣ ಕೊರ್ರೆಗ ಆವಂದು ಆಂಡ ಏನ ತುಳುವೆರಿಗಿಪ್ಪುನ ಕೆಲವು ಸಂದೇಹ ಕೆಲವು ಸಂಶಯನ ಯಾನು ನಿವಾರಣೆ ಮಲ್ಪೊಡು ಪಡೆದು ಈ ವಿಡಿಯೋ ಮಲ್ತೊಂದುಲ್ಲೆ ಎನ್ನ ಮಿತ್ತು ಸದ್ಯಗಿಪ್ಪುನ ಒಂಜಿ ಮೂಜಿ ಆಪಾದನೆ ಒಂಜಿ ಸಹನಾ ಕುಂದರ್ ಕಾಂತಾರದ ಬಗ್ಗೆನೇ ದಾಯ ಪಾತಿರೊಂದುಲ್ಲೆರು ದುಮ್ಮುಮದ ದಾಯ ಪಾತಿರ್ದಿದ್ದೇರು ಪಂದು ನಿಕ್ಲೆ ಗೊತ್ತುಂಡು ಯಾನು ದುಮ್ಮುಡ್ದ ಬಕ್ಕಲ ಈ ವಿಷಯ ಪಾತಿರೊಂದುಲ್ಲೆ ಐಕೊಂಚಿ ಎಡ್ಲಿಯ ಒಂಜಿ ಕ್ಲಿಪ್ ಪಾಡ್ವೆ ಒಂಜಿ ಆಜಿ ವರ್ಷದ ಪಿರ ಯಾನು ಮಲ್ದಿನ ಒಂಜಿ ಭಾಷಣದ ತುಣುಕುನು ಈ ವಿಡಿಯೋ ಪಾಡ್ವೆ ತೂಂದನೆ ಮಸ್ತ್ ಜನ ಚಮಂದಿರು ನಲ್ಪುವೇರು ಐನ ಪೂರ ವಿರೋಧಿಸೋಡು ಒಂದಾಂಡು ಖಂಡಿತ ಒರ್ತಿ ತುಳುವಿಗೆ ಆದ ಯಾಲ್ನ ಐನ ವಿರೋಧ ಮಲ್ಪುವೆ ಮಸ್ತ್ ಜನ ನಮ್ಮ ತೂಪುನ ನಾಕೊಂಚು ಮರ್ಲವು ಒಲ್ಪನ ಒಂಜಿ ಕರೆಕ್ಟ್ ಕೋಲ ಆಪುನ ಪದನು ಪಾಡುನ ನಮನೆ ವೇಷ ಕಟ್ಟೋನ್ನ ನಮನೆ ಒಂಜಿ ಕುಂಟುದ ಮಿತ್ತು ಒಕ್ಕೊಂಜಿ ಒಂಜಿ ಆತ ಇದಕ್ಕೆ ಕಟ್ಟೊಂದು ನಲ್ಪುನ ಮದರಂಗಿದಾನಿ ಅರ್ಥಾತ್ ಆಜಿ ವರ್ಷದ ಪಿರ ಐಡ್ದು ಬೊಕ್ಕಲ ಎನ್ನ ಅನೇಕ ಭಾಷಣಡಿಯಾನು ದೈವಾರಾಧನೆನು ಮನೋರಂಜನೆಗೆ ಬಳಸರ ಬಲ್ಲಿ ಪಂಪಿನ ಸಂದೇಶನ ಯಾನು ಕೊರೊಂದೆ ಬತ್ತೆ ಕಲ್ಜಿಗದ ವಿರುದ್ಧ ಯಾನು ಹೋರಾಟ ಮಲ್ತನಿಗಳು ತೂತರು ಯಕ್ಷಗಾನ ನಾಟಕ ಪೂರ ಇಟ್ಲ ಅವು ಬರ್ಪಿನೈನೆ ಯಾನು ಎನ್ನ ಇನ್ಸ್ಟಾಗ್ರಾಮ್ ಉಡ ಎನ್ನ ಫೇಸ್ಬುಕ್ ಉಡ ಎನ್ನ ವಾಟ್ಸ್ಆಪ್ ಉಡ ಪಾಡ್ದು ಯಾನ ಐತ ವಿರುದ್ಧ ಹೋರಾಟ ಮಲ್ತೊಂದೆ ಬತ್ತೆ ಇನ್ನ ಮಿತ್ತಿಪ್ಪುನ ರಡ್ಡನೆ ಆಪಾದನೆ ಅವು ಪ್ರಚಾರದ ತೆವಲುಂಡು ಮೇರೆಗೆ ಪಂಡದು ಎಂಕ್ ಕನ್ನಡ ಭಾರಿ ಸ್ಪಷ್ಟವಾದ ಪಾತ್ರೆಗೆ ಬರ್ಕೊಂಡು ಯಾನು 7 ಸಲ ರಾಜ್ಯ ಮಟ್ಟದ ಬಹುಮಾನ ಗೆತ್ತೊಂದಿನಿ ಕನ್ನಡ ಭಾಷಣ ಸ್ಪರ್ಧೆ ಕನ್ನಡ ಯಾನು ಪೊರ್ಲುಡು ಪಾತಿರುವೆ ಜ್ಞಾನ ಉಂಡು ಅನೇಕ ಲೇಖನನ ಕವಿತೆನ ಓದುದು ತೆರೆದಿನಲ್ ಯಾನ್ ಆಂಡಲ ಎನ್ನ ಅಪ್ಪೆ ಭಾಷೆ ತುಳುಟೆ ಯಾನ ಭಾಷಣ ಮಲ್ತೊಂದು ಬತ್ತೆ ಎಂಕ್ ಕನ್ನಡ ಭಾಷಣ ಮಲ್ತದು ಇತ್ತುದುವೆಂದಾಂಡ ಇದ ಮುಟ ಯಾನು ಕರ್ನಾಟಕದ ಮಾತೆರೆಗ್ಲ ಪರಿಚಿತ ಆದಿತುದುವೆ ಎಂಕ್ ಪ್ರಚಾರದ ತೆವಲಿಜ್ಜಿ ಎಂಕ್ ಎನ್ನ ನೆಲ ಎನ್ನ ಸಂಸ್ಕೃತಿ ಎನ್ನ ಕುಲು ಎನ್ನ ಭಾಷೆ ಒಂದು ಭಾರಿ ಪೊರ್ಲುಡು ಒರಿದು ಬರ್ಪೊಡು ಪಂಪಿನ ಉದ್ದೇಶ ಎನ್ನಾದಿತ್ತಂಡ ಮೂಜಿನ ವಿಚಾರ ಅರೆಗು ದುಡ್ಡು ಬೈದಂಡು ಪಂದು ನಿಕುಲ್ ಪನ್ಲೆ ಯಾನು ಪಾತ್ರೊಂದಿಪ್ಪುನು ದೈವಾರಾಧನೆ ಒರಿಯೋಡು ನಮ್ಮನ ಸಂಸ್ಕೃತಿ ಒರಿಯೋಡು ಪಂದು ಎಂಕ್ ಏರು ದುಡ್ಡು ಗೊರ್ಪಿನ ಎಂಕ್ ದುಡ್ಡುನು ದೈವದೇವರೇ ಕೊರೋಡಾವು ಅರ್ಥ ಮಲ್ತೊಂದು ಒಂದಿಚೂರು ಸೆನ್ಸ್ ಇಪ್ಪುನೆಕ ಪಾತ್ರೆಗೆ ಯೋಚನೆ ಮಲ್ಪುಲೆ ನನ್ನ ಕಮೆಂಟ್ಸ್ ಕೆಲವು ಪೋಸ್ಟ್ ಎಡಿಟೆಡ್ ಮಲ್ದಿನ ಕೆಲವು ವಿಡಿಯೋಸ್ ಯಾನು ಕೆಲವು ಎಂಕ್ ಮನಸ್ಸಿಗೆ ಬೇಜಾರಾಯಿನ ಓಕೆ ಎನ್ನ ಗಮನಗ ತೀರಾವಾದ ಬೈದಿನ ಕೆಲವು ಪೋಸ್ಟ್ಲೇನು ಕೆಲವು ಜನಕ್ಲೇನು ಯಾನ್ ಈ ವಿಡಿಯೋ ಪಾಡುವೆ ತೂಂದನೆ ಇತ್ತೆ ಯಾನು ಈ ಡಿಸ್ಪ್ಲೇಡ್ ಪಾಡ್ನ ಕುಲ್ ಮಾತ ಎನ್ನ ಕುಲೆ ನಮ್ಮ ಕುಲೆ ಎಂಕ್ ಬಾರಿ ಬೇಜಾರ ಒಂದುಂಡು ನಿಕುಲು ಈ ನಮೂನಿ ಕಮೆಂಟ್ಸ್ ಪೋಸ್ಟ್ ದಾಯಿಗೆ ಪಾಡೊಂದುಲ್ಲರ ಪಂದು ನಿಜಕ್ಲೆ ಎಂಕ್ ಅರ್ಥ ಒಂಜಿ ನಿಕ್ಲ ಉದ್ದೇಶ ದಾದಾ ಪಂಡದು ನಿಕ್ಲೆಗ್ ವಿರೋಧ ಮಲ್ಪರಿಗಿತ್ತಂಡ ಪರವಹಿಸರಿಗಿತ್ತಂಡ ಅವು ನಿಕ್ಲ ಸ್ಟ್ಯಾಂಡ್ ಆಂಡ ಸಹನನೇ ದಾಯಗ ಟಾರ್ಗೆಟ್ ಪಂದು ಎಂಗ ಸ್ಪಷ್ಟವಾದ ಗೊತ್ತುಂಡು ನಿಕ್ಲು ರಾತ್ರಿ ಪೂರ ನಿದ್ರೆನ ಹಾಳು ಮಲ್ತೊಂದು ಪೋಸ್ಟ್ ಪೂರ ಎಡಿಟ್ ಮಲ್ತೊಂದುಲ್ಲರು ಎನ್ನ ವಿರುದ್ಧ ತೇಜೋವಧೆ ಮಲ್ಪೊಡು ಪಂದು ವಾಟ್ಸ್ಆಪ್ ಗ್ರೂಪ್ ಲಾತ ಅಲ್ಪ ಮೀಟಿಂಗ್ಸ್ ಹಾಕೊಂಡು ನಿಕ್ಲೆ ಗೆಡ್ಡೆ ಅವಡ್ ಆಣ ನೆನಪುದಿಲೆ ನಿಕುಲು ವಿರೋಧ ಮಲ್ತೊಂದಿಪ್ಪುನು ಕೇವಲ ಸಹನಾ ಕುಂದರ್ ನತ್ ಐತ ಒಟ್ಟುಕು ನಿಕುಲು ಬದಿಟ್ ನಮ್ಮನ ತುಳುವ ನಾಡದ ಸಂಸ್ಕೃತಿ ಒರಿಯೋಡು ಪನ್ಪಿನ ಯೋಚನೆ ಮಲ್ಪಂದೆ ಐತ ವಿರೋಧ ಪೋವೊಂದುಲ್ಲರು ಪನ್ಪಿನಲ್ಲ ನಿಗ್ಲ ಗಮನ ಡಿಪ್ಪಡ ಇನ್ನು ಕೆಲವು ಕನ್ನಡಿಗರು ನಿಮಗೆ ನಮ್ಮ ಇಲ್ಲಿನ ಕೆಲವು ಕಲ್ಚರ್ಗಳು ನಿಮ್ಗೆ ಅರ್ಥ ಆಗದೆ ಇರ್ಬೋದು ನಾನು ವಿವರಿಸೋದು ಅದ್ ನನ್ ತಪ್ಪು ಅಂತ ಹೇಳೋದಿಲ್ಲ ಯಾಕಂದ್ರೆ ಇಲ್ಲಿಯ ಪ್ರಿಮಿಟಿವ್ ಕಲ್ಚರ್ಗಳು ನಿಮ್ಗಷ್ಟು ಅರ್ಥ ಆಗದೆ ಇರುವಂತಹ ಚಾನ್ಸಸ್ಗಳು ಬಹಳ ಇದೆ ನಿಮ್ಮ ಕೆಲವು ತುಚ್ಛವಾದಂತಹ ಕಮೆಂಟ್ಗಳು ನನ್ನನ್ನ ಬಗ್ಗಿಸೋದಕ್ಕಾಗೋದಿಲ್ಲ ನಾನ್ ಬಗ್ಗೋದು ಇಲ್ಲ ಆದ್ರೆ ನನ್ನನ್ನ ಇಷ್ಟಪಡುವಂತ ಕೆಲವು ಹಿತೈಷಿಗಳು ನನ್ನ ಕುಟುಂಬದವರು ನನ್ನ ಸ್ನೇಹಿತರು ಇವರಿಗೆಲ್ಲ ನೋವಾಗ್ತದೆ ಒಂದು ಮಾತ ಬೋರ್ಡ್ ಇತ್ತಂಡ ಅಂತವ್ರು ಕೇಳೋರಿದ್ದಾರೆ ಆದ್ರೆ ನೀವು ನೆನ್ಪಲ್ಲಿ ಇಟ್ಕೊಳ್ಳಿ ನಾವು ಹೆಣ್ಮಕ್ಳಾಗಿ ಒಂದು ಹೋರಾಟಕ್ಕೆ ಇಳಿತಿದ್ದೇವೆ ಅಂದ್ರೆ ಸುಮ್ನೆ ಬಂದಿಲ್ಲ ನಾವು ಸ್ವಲ್ಪ ಗೌರವ ಕೊಡಿ ಡಾಟಾ ಫ್ರೀ ಅಂತ ನೀವು ಹಾಕುವಂತಹ ಕಮೆಂಟ್ಸ್ ಗಳು ನಮಗೂ ಮತ್ತು ನಮ್ಮ ನಂಬಿದವರಿಗೂ ನೋವಾಗ್ತಾ ಇದೆ ನಿಮ್ಮ ಮನೆಯಲ್ಲ ಹೆಣ್ಮಕ್ಳಿದಾರಲ್ಲ ನಿಮ್ಮ ಕಮೆಂಟ್ಗಳು ನಿಮ್ಮ ಯೋಗ್ಯತೆಯನ್ನು ತೋರಿಸ್ತದೆ ನಿಮ್ಮ ಅರ್ಹತೆಯನ್ನು ತೋರಿಸ್ತದೆ ಇನ್ನೊಂದು ನೆನ್ಪಿಡಿ ನಿಮ್ಗೆ ನಾನ್ ಪರಿಚಯ ಇಲ್ಲ ನನ್ನ ಮೂಲವನ್ನ ನೀವು ಬಲ್ಲವರಲ್ಲ ಹಾಗಾಗಿ ನಿಮ್ಮ ಈ ಕಮೆಂಟ್ಗಳೆಲ್ಲ ನಿಮ್ಮ ಯೋಗ್ಯತೆಯನ್ನು ಬಹಳ ಸ್ಪಷ್ಟವಾಗಿ ಕಾಣಿಸ್ತದೆ ಇನ್ನೊಂದು ಈ ದೂರದ ಕುಲು ಎಂಕ ಕಮೆಂಟ್ ಮಲ್ತಂಡ ಅವೆಂಗ್ ಮ್ಯಾಟ್ರ್ ಆಪುಜಿ
ಆಂಡ ಇಂದು ಗೊತ್ತಿತ್ತು ನಕುಲು ನಿನ್ನ ತಾಲೂಕುದಕ್ಕಳು ಕೆಲವು ಜನ ಎಂಚ ಕಮೆಂಟ್ ಮಲ್ತುನುಲ್ಲರ್ ಪಂಡ ಕ್ಲಿಯರ್ಲಿ ಗೊತ್ತಾವೊಂದುಂಡು ಒಂದು ಇಂಟೆನ್ಷನಲಿ ಮಲ್ತುನುಲ್ಲರ್ ಪಂದ್ ಅವು ತೂಪು ನಕ್ಲೆಲ್ಲ ಗೊತ್ತಾವೊಂದುಂಡು ಒಂದು ಉದ್ದೇಶ ಪೂರ್ವಕವಾದೇ ಆವೊಂದುಂಡು ಪಂದ್ ದಾಯ ಬಂಡ್ಲೆ ಏರ್ಲ ಅನ್ಎಜುಕೇಟೆಡ್ ಇಜ್ಜೆರ್ ಜ್ಞಾನ ಉಂಡು ಮಾತೆರಿಗ್ಲ ಬೋಡುಂದೇ ಉದ್ದೇಶ ಪೂರಕವಾದ ಟಾರ್ಗೆಟ್ ಮಲ್ತೊಂದುಲ್ಲೆರ್ ಪನ್ಪಿನ ಸ್ಪಷ್ಟವಾಯಿನ ನಿಲುವು ಇನ್ನು ತುಳುವೆರೆಗೆ ತಿಕ್ಕೊಂದುಂಡು ಏತ್ ಬೇಲೆ ಮಲ್ತೊಂದುಲ್ಲರ್ ಪಂಡ ಎನ್ನ ತೀರಾ ಪರ್ಸನಲ್ ಲೈಫ್ ನಿಕುಲು ಒಕ್ಕೊಂದುಲ್ಲಾರು ನಿಕುಲ್ ಉದ್ದೇಶನೇ ಮನತೊಂದುಲ್ಲಾರು ನಿಕ್ಲ ಉದ್ದೇಶ ದಾದ ನಿಕುಲ್ ಏನದಾರು ಆ ಕಾಂತಾರ ಪಿಕ್ಚರ್ ಮಲ್ದಿನ ಸರಿ ಆಯ್ತ ಪರವಾದ ಉಂಟೊಡು ಪಂಡದು ಬೇಲೆ ಮಲ್ಪುಲೆ ಏರ್ ಬಂಡೇರ್ ನಿಕ್ಲೆಗ್ ಯಾನ್ ಪಂಡಿ నేను ಒತ್ತೊಂಡು ಬಂದು ಯಾಂದಲ ಫೋರ್ಸ್ ಮಲ್ತೆನಾ ಎನ್ನ ಹೋರಾಟನ ನಿಕುಲು ಕಾನ್ಸಂಟ್ರೇಷನ್ ಮಲ್ಪುನ ಇತ್ತ ಒಟ್ಟುಗು ನಿಕ್ಲ ಹೋರಾಟ ನಿಕ್ಲು ಮದತೊಂದುಲ್ಲಾರು ನಿಜಕ್ಲ ಎಂಕ್ ಹಾಸ್ಯಾಸ್ಪದ ಅಂತ ಎನ್ನುಂಡು ಆತ್ಮೀಯರ್ಲ ನೆಗೆಟಿವ್ ಅದ್ ಬರೆಯರು ಶುರು ಮಲ್ತೀರ ಅಕ್ಲಿಗೆ ಏನ್ ಫೋನ್ ಮಲ್ತು ಕೇಂಡೆ ದಾ ತಪ್ಪು ನಿಕುಲ್ ದಾಯಿಗೆ ವಿರೋಧಿಸುದುಲ್ಲಾರು ಪಂಡದು ಕೆಲವು ಪೋಸ್ಟರ್ಸ್ ತುಯ ಐನು ವಿರೋಧ ಮಾಡೋದಕ್ಕೂ ಮಲ್ತೊಂದುಲ್ಲೇರು ನಮ್ಮ ನಡು ಟಕ್ಕುಲು ಕಚ್ಚಾಟ ಮಲ್ತೊಂದುಲ್ಲೇರು ಪಂಡದು ಆ ಪೋಸ್ಟ್ಲೇನೆ ಏನ್ ಪಾಡುವೆ ತೂ ಒಂದಲೆ ಮೊಕ್ಲಿನ ಪ್ರಕಾರಗೆ ಒಂದೇನ್ ಏರ ಬೋರ್ಡ್ ಮಲ್ತೊಂದುಲ್ಲೇರ್ಗೆ ಆಂಡ ಯಾನ್ ಆ ಪೇಜ್ ತುಪ್ಪೆ ಐಟಕ್ಕುಲು ಕಾಂತರ್ಗ್ಲ ಪ್ರಮೋಟ್ ಮಲ್ದೇರು ಬೇತೆ ವಿಷಯ ಎಲ್ಲ ಬಂತೇರು ಬೊಕ್ಕ ಗೊತ್ತಾಂಡು ಮೊಕ್ಲಿಗೆ ನನ್ನ ವಿರೋಧ ಮಲ್ಪರಿಗೆ ಒಂಜಿ ರೀಸನ್ ಬೋರ್ಡ್ ಇತ್ತಂಡು ಒಂದು ಕ್ಲಿಯರ್ಲಿ ನಂಜಿ ಅಂತ ಸ್ಪಷ್ಟವಾದ ಪಂಪೆಕೆನ್ಲೆ ಸುದ್ದಿ ಚಾವಡಿ ವಾಯ್ಸ್ ಆಫ್ ಪುತ್ತೂರು ಈ ಪೇಜ್ಗ್ಲ ಸಹನಾ ಕುಂದರ್ಗ್ಲ ಒವ್ವೇ ರೀತಿಯ ಸಂಬಂಧ ಇಜ್ಜಿ ಪ್ರತಿ ಬಾರಿ ಹಿಂದುತ್ವದ ಪರವಾದ ಪಾತ್ರನಾಗ ಸಪೋರ್ಟ್ ಕೊರ್ನ್ಯಾಕುಲ್ಲ ಇತ್ತದಾಗಿಂಚ ಮಲ್ತೊಂದುಲ್ಲೇರು ಹೆಂಗ್ ಗೊತ್ತಾವಂದಿನ ಟೇರ್ಲ ಪಾತ್ರ ಒಂದಿದ್ದೀರು ಎಂಕ್ ಮಾತ್ರ ಪಾಪ್ಕಾರ್ನ್ ತಿಂದು ಟಾಕಿಸ್ಡ್ ಎಂಕ ದಿನ ದೈವ ದೇವೇರಂತುವರೆಗಿಜ್ಜಿ ಎಂಕ ಕೈಟ್ ಕೇಪುಲಪು ಪತದ ಕೊಡಿ ಅಡಿಟ್ ಮಾತ್ರ ಎಂಕ ದೈವಂತುವರೆಗ ಈ ಆಸೆಲ ಇಪ್ಪುನು ಅವೇ ನನ್ನ ನಂಬಿಕೆ ನೆಟ್ ಎಂಕ್ ಏರಾವರಿ ಸಪೋರ್ಟ್ ಕೊರೊಂದುಲ್ಲೇರ ಬೊಡ್ಚಾಂದಿನ ಕುಲಂತ ಪಿರಾವಡುದುಲ್ಲೇರ ದೇವರ್ನ ಜೈಜಿ ಯಾನ್ ನೆಟ್ ನಿಜಕ್ಲ ಪನ್ಪೆಯನ್ನ ಒರ್ತಿನ ಹೋರಾಟ ಒಂದು ಯಾನ್ ಒರ್ತೇ ಜೈದಿನಿ ನಿಕುಲು ನೆಟ್ ಕೆಲವು ಜನ ನಕಲಿ ಹಿಂದುತ್ವವಾದಿಲುಲ್ಲೇರದನ ಕಮ್ಯುನಿಸ್ಟ್ ನಕಲುಲ್ಲೇರದನ ಸ್ಪಷ್ಟವಾದ ಪನ್ಪೆ ಸಹನಾ ಕುಂದರ್ನ ಪಿರ ಹೊಡೆದು ಏರ್ಲ ಇಜ್ಜೇರು ವಾ ಪುಣ್ಯಕ್ಷೇತ್ರ ಬಸದ್ಲೆ ಅನು ನೆನ್ ಪನ್ಪೆ ಯಾನ್ ಇಪ್ಪುನು ದೈವಾರಾಧನ ಸಂರಕ್ಷಣಾ ವೇದಿಕೆ ಪನ್ಪಿನ ಒಂಜೇ ಒಂಜಿ ಗುಂಪುಡು ಐಟಿ ಇಪ್ಪುನ ಪೂರ್ತಿ ಜವನೇರು ದೈವದ ನರ್ತಕೇರು ದೈವದ ಚಾಕ್ರಿ ಮಲ್ಪುನ ಕುಲ್ ಮಾತ್ರ ಅಕ್ಲೆ ನಂಬುದು ಯಾನ್ ಉಲ್ಲೆ ವಿನಃ ಬೊಕ ಏರೆಲ್ಲಾ ನಂಬುದು ಯಾನ್ ಈ ಹೋರಾಟಗ್ ಬೈದುಜಿ ವ್ಯಕ್ತಿನ ನಂಬುದು ಸಹನ ಈ ಹೋರಾಟಗ್ ಜೈದಿನತ್ ಮಣೆ ಮಂಚೋಡಿಪ್ಪುನ ದೈವ ದೇವಿರನ್ ಮಾತ್ರ ನಂಬುದು ಯಾನ್ ಈ ಹೋರಾಟಗ್ ಬೈದೆ ನೆಟ್ ಎರೆಗ್ಲ ಇಂಕ್ಲ ಲಿಂಕ್ ಉಂಡು ಏರಾಂಡ್ಲ ಪಂಡ ಅಂದಾಂಡ ನನ್ನ ದುಂಬಗೆ ಅನಕ್ಲ ವಿರುದ್ಧ ಕ್ರಮನ 100% ಗೆಟ್ಟನು ತುಳುವೆರೆ ನಮ್ಮ ಬಾಯಿಗೆತ್ತಂಡ ಹಿಂದುತ್ವ ಹಿಂದೂ ಧರ್ಮ ಅಂದ್ ಪನ್ಪ ನಿಕ್ಲೆಗೆ ಎನ್ನುಜ ದೈವಾರಾಧನೆ ಹಿಂದುತ್ವದ ಒಂಜಿ ಭಾಗ ಪಣದು ಇತ್ತ ನಿಕುಲ್ ಮಾತ ಮೌನವಾದ ಉಲ್ಲರತ್ತ ದೈವಾರಾಧನೆ ವಿಷಯ ನಿಕ್ಲೆಗ ಆತ್ ಮಲ್ಲ ವಿಚಾರ ಅಂತ ತೋಜುಜ ನಿಕ್ಲಡ ಇನ್ನೊಂದು ಪ್ರಶ್ನೆ ಉಂಡು ಇತ್ತೆ ರಿಷಬ್ ಶೆಟ್ಟಿ ಮಲ್ತಿನ ಈ ಪಿಕ್ಚರ್ ಬಾರಿ ಮಲ್ಲ ಪುದರ್ ಮಲ್ತಂಡು ಎಲ್ಲೆ ಒಂದು ಬಾಲಿವುಡ್ ಟಚ್ ಹಾಕೊಂಡು ಹಾಲಿವುಡ್ ಟಚ್ ಹಾಕೊಂಡು ಎಲ್ಲೆ ಪುಲ್ಯ ಅನ್ನಗ ಶಾರುಖ್ ಖಾನ್ ಅಮೀರ್ ಖಾನ್ ಒಂದು ಪಿಕ್ಚರ್ ಇಂಚ ಮಲ್ತನ ದುಡ್ಡು ಹಾಕೊಂಡು ಏನದು ಅಕುಲು ಎಲ್ಲೆ ದೈವ ನರ್ತನ ಮಲ್ತೇರಂದಾಂಡ ಪಿಕ್ಚರ್ ನಿಕುಲು ಏನ ಮಲ್ಪುವರ್ ಅದಗ್ಲ ನಿಕುಲು ಮೌನವಾದ ಇಪ್ಪುವರ ಆ ಸಮಯಡ್ಲ ನಿಕುಲು ಸಹನನ್ ಮಾತ್ರ ಟಾರ್ಗೆಟ್ ಮಲ್ಪುವರ ಪಣದು ಉತ್ತರ ನಿಕುಲು ಕೊರಡತ್ತೆ ನಿಕುಲ್ ಮಾತ್ರ ಜವನೆರೆ ಪಾತ್ಯರ್ನ ಕೇನ್ವರ್ ಮಾತ ದೈವ ನರ್ತಕೆರಡ ದೈವ ಚಾಕ್ರಿ ಮಲ್ಪುನ ಕೆರಡ ಮಾತಿರಡಲ ಎಂಕುಲು ಕೇಂದು ಪತದ್ ನಿಕ್ಲೆಗೆ ಮಾಹಿತಿ ತಲುಪಿಸೋದಿಲ್ಲ ಆತೆ ಅಕ್ಲು ಒಂಚೂರು ಮುಗ್ದೇರು ಆಂಡ ಅಕ್ಲಡ ಮನಸ್ಸು ಅವಿಯತ್ತು ಬೇನೆರುಲ್ಲ ಇನಿಕ ನಮ್ಮನ ದೈವ ಆರಾಧನೆ ಬೀದಿಗೆ ಬೈದಿನೈಕ ಅಕ್ಕಲು ಬುಲ್ಪುವೇರು ಕಣನೀರ್ ಗೆಪ್ಪುವೇರು ಯಾನು ಒಂದ್ ಇತ್ತದ ಹೋರಾಟ ನಂದು ಕೇನ್ ನಕ್ಲೆಗೆ ಪಂಡ್ರೆಗೊಂಡು ಎಂಕೊಂಜಿ ಜಿಲ್ಲಾಧಿಕಾರಿ ನಕ್ಲಿನ ಆದೇಶ ತೆಗೆದಂಡು ಮುಂದೇನು 31/7/2009 ಮಾತಾ ದೈವ ಚಾಕ್ರಿ ದಕ್ಕುಲು ದೈವ ನರ್ತಕೆರು ಮತ್ತ ಸೇರ್ದು ಡಿಸಿಗೊಂಜಿ ಮನವಿ ಮಲ್ಪುವೇರು ಭೂತಾರಾಧನೆಯನ್ನು ಜಿಲ್ಲೆಯಲ್ಲಿ ನಡೆಯುವ ಯಾವುದೇ ಮನರಂಜನಾ ಕಾರ್ಯಕ್ರಮದಲ್ಲಿ ಪ್ರದರ್ಶಿಸ್ಲಿಕ್ಕೆ ಅನುಮತಿ ಕೊಡಬೇಡಿ ಪಣದು CRM 15 ದಕ್ಷಿಣ ಕನ್ನಡ 2009 ಈ ಸರ್ಕ್ಯುಲರ್ನ ಯಾನ್ ಈ ವಿಡಿಯೋ ಪಾಡುವೆ ನೆಟ್ ಜಿಲ್ಲಾಧಿಕಾರಿಲು ಮನವಿಗೆ ಒಪ್ಪಿಗೆ ಕೊರ್ದು ಮಾತಾ ಪೊಲೀಸ್ ಸ್ಟೇಷನ್ ಈ ಸರ್ಕ್ಯುಲರ್ ಪಾಸ್ ಆಗಿತ್ತಂಡ ಈತ್ ಮತ್ತ ಇತ್ತದ್ಲ ಸಹನನೇ ದಾಯಗ ಟಾರ್ಗೆಟ್ ಅಲ್ಲ ಸ್ವರನ್ ಓರ ದೆಂಗಾದ ಮುಚ್ಚಿಂದಾಂಡ ಇಡೀ ಹೋರಾಟ ಉಂತವಲಿ ಪಂದ ಅವನಿಕ್ಲಿನ ಭ್ರಮೆ ನಮನ ಪಿರ ಹೊಡ್ದು ಅವು ಎತ್ತೋ ಜನ ಜವನೇರು ದೈವ ನರ್ತಕೆರು ದೈವ ಚಾಕ್ರಿ ದಕ್ಕಲು ತುಳುವೆರು ಒಟ್ಟಾತ್ತೇರು ಪನ್ಪಿನ ನಿಕ್ಲೆಗ್ ನೆನಪಿಪ್ಪಡು